Hello guys, welcome back to my YouTube channel Pooja Tulu Vlogs enchular maatella. I hope nikal maaterlu husharulare. So ini anonji special video maltandulla. Wait. ಇನ್ನಿತ ವಿಡಿಯೋದಾದ ಪನ್ನಾಗ ಎಂಗುಲು ಮಾತೆರ್ಲ ಫ್ರೆಂಡ್ಸ್ ಗರ್ಲ್ಸ್ ಟ್ರಿಪ್ ಲಕ ವರ್ಕಳಗ್ ಬೈದ ಅಂಚಾಯ್ದ ವಿಡಿಯೋ ಮಲ್ಪಗ ಅಂದು ವ್ಲಾಗ್ ಮಲ್ತಂದುಲ್ಲ ಯಾನು ಇತ ನಿಕ್ಲೆಗ್ ಎಂಗ್ಲ ಪ್ರಾಪರ್ಟಿ ಪೂರ ತೋಜವೆ ಎಂಗ್ಲ ಓಲ್ಡ್ ಸ್ಟೇ ಆವಂದುಲ್ಲ ದಾದ ಪೂರ ಮಾತ ತೋಜವ್ಯಾನ ಐದು ಮುನಿಕ್ಲ ವಿಡಿಯೋ ಮಿನಿ ನಿಕ್ಲೆಗ್ ಇಷ್ಟನೆ ವಿಡಿಯೋ ಒಂಜಿ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಸೊ ಇತ್ತೆ ನಮ್ಮ ಈ ವಿಡಿಯೋ ಸ್ಟಾರ್ಟ್ ಮಾಡ್ತದ. ಸೊ ಗೈಸ್ ಎಂಗದೈತೆ ಎಕ್ಸ್ಪ್ಲೋರ್ ಮನ್ಪೆರ್ಪಿದ್ದಾಡಿಯ ಎಕ್ಸ್ಪ್ಲೋರಿಂಗ್ ವರ್ಕಳ ರೀಲ್ಸ್ ಇಡ್ತು ಇಲ್ಲ ಕಮ್ಮಿ ವರ್ಕಲ್ಲಿ ಇದ್ದಿನಾಡ ಹೆಂಗ ಗಂಭೀರ ಬಿಕಾಸ್ ರೀಲ್ಸ್ ಇಡ್ ವರ್ಕಲ್ಲಿ ಎಂಚೆತ್ತ ಬನ್ನಾಗ ಫುಲ್ ಸೋಷಿಯಲ್ ಆಂಗ್ಸೈಟಿ ಆಗ್ಬೇಕು ಹೆಂಗೆ ರೀಲ್ಸ್ ಮಾತ ತುನಾಗ ಎಂಗ್ಲೆ ಫೋಮ್ ಆದಿತ್ತು ಎಂಕಲ್ ಮಿಸ್ ಮಂತೊಂದುಲ್ಲ ಸರ್ಕಲ್ ಅನ್ನೊಂದು ಸೊ ನಮ್ಮ ಬಕ್ಕಿಂಗ್ ಹೆಂಗೆ ಗೊತ್ತಿತ್ತು ಎಂಚ ಒಪ್ಪುಡೋದು ಎಕ್ಸ್ಪೆಕ್ಟೇಷನ್ ಮೀಟ್ ಅನಮಿ ಇಟ್ಟ ಇದ್ದಿನ ನೀರಿನಲ್ಲಿ ಹೋಮ ಸೊ ಲೆಟ್ಸ್ ಸಿ ಕಾಫಿ ಅಂಚತ್ತೆ ಮಸಾಲ ದೋಸೆಯಲ್ಲಿ ಮಸಾಲ ಇಲ್ಲ ಎನ್ನ ಬರ್ತಂದ ಯಾನ್ ಬಿಚ್ಚ ಬರ್ತ not bad like a dream bro. We are at Black Beach right now. Beach is not black but sand is black. ನಮ್ಮ ಕೈ ತಂಡು ಪೋತೂಕ ಮೆಲ್ಲ ಪೋಯಿ ಜಪ್ಪುನಾಗ ಕಾರ್ ಜಾರ್ದು ಬೂರುಂಡ ಫಸ್ಟಿಗೆ ಇಲ್ಲದಕ್ಕಲು ಸೊ ಗಾಯ್ಸ್ ಇಂಕುಲು ಇತ್ತ ಓಲ್ ಬೈದ ಪನ್ನಾಗ ಓಲಾ ಗೊತ್ತು ಜಂಕ್ ದಿಸ್ ಇಸ್ ದ ವ್ಯೂ ಫ್ರಮ್ ಹಿಯರ್ ಎಂಗಲ ನನ್ನ ರೆಸಾರ್ಟ್ಗೆ ಚೆಕ್-ಇನ್ ಆಯ್ರೆ ಟೈಮ್ ಆತಿದ್ದಿ 11:30 ಇಸ್ ದ ಚೆಕ್-ಇನ್ ಟೈಮ್ ಎಂಗಲ ನನ್ನ 11:30 ಆತಿಜ್ಜಿ ಸೊ ವಿ ಆರ್ ಎಕ್ಸ್ಪ್ಲೋರಿಂಗ್ ವರ್ಕಳ ಮುಲ್ಪ ಪುರ ಪೋನ್ ವಿ ಆರ್ ಎಕ್ಸ್ಪ್ಲೋರಿಂಗ್ ದಟ್ಸ್ ಇಟ್ ನನಗೆ ಮುಲ್ಪ ಒಂಚೂರು ತೋಜದ ಇಟ್ಸ್ ಅ ವೆರಿ ಬ್ಯೂಟಿಫುಲ್ ವ್ಯೂ ಐಲ್ ಶೋ ಯು. ದಿಸ್ ಇಸ್ ದ ಮಾರ್ಕೆಟ್ ಮುಲ್ ಕತ್ತಲೆ ಬರೋಡಿಗೆ ಎಂಕಲ್ ಇತ್ತೇನೆ ಬರ್ತಾ ವಿ ಡೋಂಟ್ ನೋ ಲೆಟ್ಸ್ ಸಿ ಏಪಲ ಬರ್ತಂದು ನಾನು ಎಂಕಲ ಕತ್ತಲೆ ಬೀರ ಬರ್ಕ ಬಟ್ ವಿ ಶುಡ್ ನೋ ದ ಎಕ್ಸಾಕ್ಟ್ ಪ್ಲೇಸ್ ಲೈಕ್ ಇಡೇ ಬರ್ಪನ ಎಕ್ಸಾಕ್ಟ್ ಪ್ಲೇಸ್ ಗೊತ್ತಿದ್ದೆ ನಮ್ಮ ಅಲ್ಪ ಕಲ್ಲು ಮಾತ ಮೀತರ ಒಂದು ಬರ್ತೀನಿ. ಓಕೆ ದಟ್ಸ್ ದ ಅಪ್ಡೇಟ್ ಎಂಗೆಲ್ಲ ಒತ್ತಿಗೆ ಬಂಜಿಬೇನೆ ಪ್ಯಾಚ ಒಂದಿಲ್ಲ ಅಲ್ಲ ಲೆಟ್ಸ್ ಗೋ ದೇರ್ ಬೊಕ್ಕ ತೂಕದಾದ ಮಾತೊಂದು ಗಾಯ್ಸ್ ವರ್ಕಳಗೆ ಎಂಕಲ್ ಕಾರ್ದಿದ್ದು ಒಂಜಿ 2 ಗಂಟೆ ಆದಿತ್ತು ಮ್ಯಾಕ್ಸಿಮಮ್ ಬಟ್ ಐ ಆಮ್ ಇನ್ ಲವ್ ಏತ್ ಶೋಕದೊಂದು ಆ್ಯಂಡ್ ಒಂದು ಸ್ಟ್ರೀಟ್ ಎಂಕಲ್ ಬರ್ತತ್ತ ಈ ಸ್ಟ್ರೀಟ್ ಮುಲ್ಪ ಫುಲ್ ನಮಗೆ ಶಾಪಿಂಗ್ ಮನ್ಪೊಲಿ ದಾದ ಬುಡ ಶಾಪಿಂಗ್ ಮನ್ಪೊಲಿ ಔಟ್ಫಿಟ್ಸ್ ಆ್ಯಂಡ್ ವಸ್ತುಂಡು ಆ್ಯಂಡ್ ಇತ್ತಲ್ಲಿ ಎಂಗಳು ಒಂಜಿ ಶಾಪಿಂಗ್ ಸ್ಟ್ರೀಟ್ದಲ್ಲ ಎಂಟರ್ ಆವೊಂದುಲ್ಲ ಆ್ಯಂಡ್ ಇಟ್ಸ್ ಅಮೇಝಿಂಗ್ look but we are traveling in budget so include purchasing mata phone richa mega please tell me dencha ಖುಷಿ ಆವನುಂದ ಯಾ ಖುಷಿ ಆವನು ಬಟ್ ಇಂಕ ಅಂಗಿ ಚೇಂಜ್ ಮಾಡ್ಕೊಡ್ಬೇಕು ಇಂಕಲ ಎಂಗ್ಲ ಔಟ್ಫಿಟ್ ಚೇಂಜ್ ಆಗಿದೆ ಎಂಗ್ಲ ಟ್ರಾವೆಲ್ ಮಾಡಿದೆ ಎಂಗ್ಲ ಚೆಕ್ ಇನ್ ಟೈಮ್ 11:30 so we are waiting for it's 10:40 so waiting for checking time ಎಂಗ್ಲ ಸ್ಪಾಂಟೇನಿಯಸ್ ಡಿಸಿಷನ್ ಮಾಡ್ತಾ ದಾದ ಪನ್ನಗ
ಟ್ಯಾಟೋ ಮಾಡ್ಯಾರ ವಿದರ್ದ Guys, let's go. ವರ್ಕಲ ಮೆಮೊರಿ ವೇರ್ ಇಸ್ ಇಟ್ ಮೇಘನ ಪ್ಲೀಸ್ ಶೋ ಯುವರ್ ಫೇಸ್ ಸೊ ಎಂಗ್ಲೆ ಗೊತ್ತಿದ್ದ ದಾದ ನಿಲ್ಲದಲ್ಲ ಕೇಂದಿಜ ಬಟ್ ಇಟ್ಸ್ ಅ ಸ್ಪಾಂಟೇನಿಯಸ್ ಡಿಸಿಷನ್ ದಟ್ ಐ ಆಮ್ ಗೋನಾ ಪುಟ್ ಮೈ ಟ್ಯಾಟೋ ಹಿಯರ್ ತುಕ ದಾದ ಅಪ್ಪನ ಬಂದು ಹೆಂಗೆ ಗೊತ್ತಿಜ್ಜಿ ಲೆಟ್ಸ್ ಸಿ ಗೈಸ್ ಲೆಟ್ಸ್ ಸಿ ಸೊ ಗೈಸ್ ಟ್ಯಾಟೋ ಮಾಡ್ಯಾರ ವಿದರ್ದ ದಿಸ್ ಇಸ್ ಮೈ ಟ್ಯಾಟೋ ಬೇನೆ ಆಂಡಲ್ಲ ಬೇನೆ ಆಯ್ತು ದಾಯ್ ಮಾತೆಲ್ಲ ಒಂದಿದೆ ಎಂಕಲ್ ಮಾತೆಲ್ಲ ಸೇರಿದ ಮುಲ್ಪ ಟ್ಯಾಟು ಮಾಡೋದಿಲ್ಲ ಲೆಟ್ಸ್ ಸಿ ವಾಟ್ ಹ್ಯಾಪನ್ಸ್ ಸೊ ಗೈಸ್ ಫೈನಲಿ ಐ ಗಾಟ್ ಮೈ ಟ್ಯಾಟೋ ಡನ್ ದಿಸ್ ಇಸ್ ನಾಟ್ ಒಂದು ಪರ್ಮನೆಂಟ್ ಅಂತ ಇದು ಟೆಂಪರರಿ ಟ್ಯಾಟೋ ಚೂರು ದಿನ ಬರ್ಕೊಂಡು 20 days ಮಟ್ಟ ಬರ್ಕೊಂಡು ಆಫ್ಟರ್ ದಟ್ ವಿ ಹ್ಯಾವ್ ಟು ವಾಶ್ ಇಟ್ ಸೊ ಗೈಸ್ ಫೈನಲಿ ವಿ ಆರ್ ರೆಡಿ ತೆಂಕಲ್ ಪೋಂದುಲ್ಲ ಸೈಟ್ ಸೀಯಿಂಗ್ ಕೆಲವು ಬೀಚಸ್ ಪಂಡೇರು ಮರವಂತ ಬೀಚ್ ಆತ್ ಓ ಬೀಚ ಗೊತ್ತಿಜ್ಜಿ ಪೋಯ್ ಬುಕ್ಕ ಯಾನಿಕ್ಲೆ ಪಂತ ಸೊ ಎಂಕ್ಲ ರೂಮ್ ಟೂರ್ ಏನು ಬೊಕ್ಕ ಕೊರ್ಬೇನಿಕ್ಲೆ ಬಿಕಾಸ್ ನಾವು ವಿ ಆರ್ ಲಿಟ್ರಲಿ ಬಿಸಿ ಎಂಗ್ಲಿಗೆ ಆಲ್ರೆಡಿ ಲೇಟ್ ಅಂಡ್ 12:30 ಪೋಯಿರ್ತೀನಿ ಬಟ್ 12:30 ಆಲ್ರೆಡಿ ಆದಂಡ್ ವಿಲ್ ಸಿ ಸೊ ಯಾ ನಾವು ಲೆಟ್ಸ್ ಗೋ ಎಂಕುಲಿತ್ತ ಓಡೆ ಬೈದ ಪನ್ನಾಗ ಮಾಂತ್ರ ಬೀಚ್ ವರ್ಕಳಗ್ ಬೈದ ಸೊ ವೆರಿ ಬ್ಯೂಟಿಫುಲ್ ಬೀಚ್ ವೆರಿ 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 ಬ್ಯೂಟಿಫುಲ್ ನಿಕುಲ್ ದಾದ ಮನ್ಪ್ಲೆ ಪನ್ನಾಗ ಇಫ್ ಯು ಆರ್ ಕಮಿಂಗ್ ಟು ವರ್ಕಳ ಮೇಕ್ ಶೋರ್ ದಟ್ ಯು ರೆಂಟ್ ಅ ಸ್ಕೂಟರ್ ನಿಕುಲ್ ಒಂದು ಸ್ಕೂಟರ್ ರೆಂಟ್ ಮನ್ಪ್ಲೆ ಪರ್ ಡೇ 400-500 ಪೂರ ತಿಕ್ಕೊಂಡು ಆ್ಯಂಡ್ ಬೊಕ್ಕ ನಿಕ್ಲೆಗ್ ಓಲ್ ಬಡವಳು ಎಕ್ಸ್ಪ್ಲೋರ್ ಮನ್ಪೊಲಿ ಎಂಕಲ್ ಲಂಚೆರೆ ಎಂಕಲ್ ಮೂಜಿ ಸ್ಕೂಟರ್ದೇ ಇದ ಆ್ಯಂಡ್ ಯಾನ್ ಬೊಕ್ಕ ನನ್ನ ಫ್ರೆಂಡ್ ಮೇಘನ ಯಾನ್ ಎನ್ಲೆ ತಂದು ಹೋಗ್ಕೊಂಡು ಬಿಕಾಸ್ ಶಿ ಡೋಂಟ್ ನೋ ಟು ಡ್ರೈವ್ ಎಂಗ್ಲ ಗ್ರೂಪ್ ಹೆಂಗೆ ಕೊತ್ತಿಗೆ ಡ್ರೈವ್ ಮನ್ಪರೆ ಗೊತ್ತಿಪ್ಪು ಸೊ ಯಾನ್ ಒಂಜಿ ಸ್ಕೂಟರ್ದೇ ಇದೆ ಬೊಕ್ಕ ಅಕ್ಕುಲ್ 2 ಜನ ಎಂಗ್ಲ ಪ್ಯಾಕೇಜ್ ಗೈಡ್ ನಕ್ಲು ಲೇರು ಸೊ ಅಕ್ಲೆಲ್ಲ ತಂದು ಹೋಗ್ಕೊಂಡು ಬೊಕ್ಕ ಅಕ್ಲೆಗ್ ಡ್ರೈವ್ ಮನ್ಪರೆ ಗೊತ್ತು ಜೊತೆ ಅಂಚ ಎಂಕ್ಲ ಅಂಚ ಪೋಂದಿಲ್ಲ ಕ್ಯಾಬ್ಲ ಬುಕ್ ಮಾಡ್ಬೋದು ಬಟ್ ಕ್ಯಾಬ್ ವಿಲ್ ಬಿ ಲಿಟಲ್ ಎಕ್ಸ್ಪೆನ್ಸಿವ್ ಲೈಕ್ ಇಟ್ ಕಾಸ್ಟ್ ಅರೌಂಡ್ 3.6K ಫಾರ್ 1 day 4.7K ಫಾರ್ 2 days ಅಂಚ ಮತ್ತಿಪ್ಪುಡು ಅವು ಬರ್ಸಿ ಪಂಡ ಎಂಕಲ್ ಸಿಂಪಲ್ ಅದು ಸ್ಕೂಟರ್ ರೆಂಟ್ ಮಲ್ದ ಫುಲ್ ಐಟಿನರಿ ಲೈಕ್ ಎಂಕಲ್ ಡೇ ಟು ಡೇ ದಾದ ಮಲ್ತ ಪೂರ ಇನ್ಸ್ಟಾಗ್ರಾಮ್ ಪಾಡ್ವೆ ವಿತ್ ಬಜೆಟ್ ಎಕ್ಸ್ಟ್ರೀಮ್ ಬಜೆಟ್ ಟ್ರಿಪ್ ಎಂಕಲ್ಲ ಏತ್ ಬಜೆಟ್ ಪನ ನಿಕಲ್ ನಂಬರ್ ಆತ್ ಬಜೆಟ್ ಟ್ರಿಪ್ ದಟ್ ಐಲ್ ಬಿ ಶೇರಿಂಗ್ ಆನ್ ಇನ್ಸ್ಟಾಗ್ರಾಮ್ ಇಫ್ ಯು ಆರ್ ನಾಟ್ ಫಾಲೋಯಿಂಗ್ ಮೀ ಆನ್ ಇನ್ಸ್ಟಾಗ್ರಾಮ್ ದೆನ್ ಮೇಕ್ ಶೋರ್ ಯು ಫಾಲೋ ಮೀ ದೇರ್ ಓಕೆ ಸೊ ಇತ್ತೆ ಪೋಯಿ ಬೀಚಿನ ತೋಜ ನಿಕ್ಲಿ So guys, rent a scooter and explore Varkala. Me and my friend. Very bias, not sure. So guys, engulita all baida an gottuji but Vanasig baida. Kayaking point the exact opposite adu kuldu. Atayana Very beautiful. Tada resort property. Very beautiful. Yeah guys, you can see river over there. Over there. It's river, so we are gonna do kayaking here. And this is the first time I'm doing kayaking. Even me. Huh? ಅವು ಪೊಟ್ಟು ನಮ್ಮನೆ ಮಂದಿ ಇದು ಎಕ್ಸಾಕ್ಟ್ ವಿ ಆರ್ ಎಕ್ಸ್ಪೀರಿಯನ್ಸಿಂಗ್ ಇಟ್ 3 hours kayaking. ನೋಟು ಇಂಕಲ್ಲ ವನಸ್ ಬತ್ತಳು ಈತು ಪ್ಲೇಟ್ ದಾಲೇಜಿ ಫ್ರೈಡ್ ರೈಸ್ ಬೋಕ ಚಿಕನ್ ಚಿಲ್ಲಿ 65 ಚಿಕನ್ ಚಿಲ್ಲಿ ಸೊ ಆತೆ and then ಉಂಡಿ ಬೊಕ್ಕ ಎಂಕಲ್ kayaking ಪೋಂದುಲ್ಲ I'll give you a taste test in ಚೆಪ್ಪು ಬಂದಾಗ hygiene is very important. Let's not bad, it's good. ಕನ್ನಡ ಬ್ರೇಕ್ಫಾಸ್ಟ್ ಇರ್ದಾವಲ್ಲಿ ಅಕ್ಕಲ ಪಾಪ ಇತ್ತೇರ್ ಮಾರೆ let's taste chili. Chicken chili. ಅಲ್ಲ ಮತ್ತ ಎಂಗ್ಲ ವನಸ್ಪುರ ಅಂಡ್ ನಾವು ವಿ ಆರ್ ಗೋಯಿಂಗ್ ಬಾರಿ ಶೋಕಿತ್ and this is the place we had our lunch. See, I have yellow too. The yellow ಎಂಗಿಲ್ ಕಲರ್ ಹಂಟ್ ಮಲ್ತಂದುಲ್ಲ ಮತ್ತ we are ready for kayaking.
ದಾದಾ ಎದುರು ಪೋವೆ This is to keep my phone. ಮೈ ಫೋನ್ ಟು ಉಂಡು ನಮ್ಮ ಮೂಲೆ ಒಂದಕ್ಕೆ ಮಾತಲ್ಲ ಇತ್ತ ಪಾಡೋದು ಇತ್ತ ಏನು ಇಲ್ಲ ಬೋಟ್ ಕುಲಿಬೇಕಾ ಪಾಡ್ಲೆ ಸೊ ವಿ ಆರ್ ರೆಡಿ ಗೈಸ್ ವಿ ಹ್ಯಾವ್ ಟು ವೇರ್ ದಿಸ್ ಜಾಕೆಟ್ ಮಸ್ಲಿಂಗ್ ಗೈಸ್ ಫ್ರೈಡ್ ರೈಸ್ ಇಸ್ ಕಮಿಂಗ್ ಟು ಮೌತ್ ಎಂಗಲ್ಲ ಬೋಟ್ ಎದುರು ಬೋಬುಜಿ ಇತ್ತಿನ ಬಂತ ನೀರು ಕೊಡ್ಲಿ Look at this. We are in water. ವಾಟರ್ ತೋರ್ಸ್ಬಲ್ಲ Podiga upon phone tirtupura. When I get older, I will be stronger. They call me Frida, just like a bear in black. Guys, ಗಾಡಿದಕ್ಕೆ ಐಟೆ ಬಾಕಿ. ಎಂಚಿನಲ್ಲಿ ಹೋಗಲ್ಲ ಮೇಘ ಲೈಟ್ ಕೊರಿ ಫ್ಲಾಶ್ ಒಂಜಿ ಇಡೀ ದಿನ ಒಂಜಿ ಇಡೀ ದಿನ ಆತಿಜಿ ನಾನಲ್ಲ ಆವೋಡು ಬಟ್ ಎಂಕಲ್ ಇಡೀ ದಿನ ಒಟ್ಟಿಗೆ ಇತ್ತ ಆಂಡಲ್ಲ ಎಂಕಲ್ 4 ಜನ ಒಟ್ಟಿಗೆ ಫೋಟೋ ದೈಜ ಅಂಚೆ ಹೆಂಗೆ ಇತ್ತಲ್ಲ ದೈಜ ಇದು ಗಂಟೆ 1 ಗಂಟೆ ಅಂಡಿ ನಮ್ಗೆ ಈ ಪೂಲ್ದ ಬರೀಟು ಕೂಲೊಂದು ಬನ್ನಿ ನಿನ್ನ ಡೈಲಾಗ್ ಬನ್ನಿ ಮೇಘನ ಕೈಕಡೆ ಬಂದ ಬಲ ತಿಕ್ಕುಜಿ ಎಲ್ಲ ತಿಕ್ಕುಜಿ ini ಮಾತ್ರ ಎಲ್ಲ ಆಪರ್ಚುನಿಟಿ ಎಲ್ಲ ಸ್ವಿಮ್ಮಿಂಗ್ ಪೂಲ್ ಇಜ್ಜೆ ಎಂಕ್ಲೆ ಅಂಚೆ ಇನಿ ಎಂಕ್ಲೆ ಏತಪ್ಪ ನಾತು ಯುಟಿಲೈಸ್ ಮಂತೊಂದಿಲ್ಲ ಬಾಕಿ ಎಂಕಲ್ ಜತ್ತೊಂದಿಲ್ಲ ಆಯ್ತು ಗಾಯ್ಸ್ ಓಕೆ ಗೈಸ್ ಗುಡ್ ನೈಟ್ ಶುಭರಾತ್ರಿ ಎಲ್ಲ ಟ್ರೆಂಡ್ ದಿಕ್ಕು ಮೊಲೆಗೊಂಚು ಬಾಯ್ ಬನ್ನಿಯಾ ಬಾಯ್ ಕೈ ಬರ್ಬಿಸಲ್ಲ ಓಕೆ ಬಾಯ್ ದಿಸ್ ಇಸ್ ಡೇ 2 ಇನ್ ವರ್ಕಳ ಐ ಥಿಂಕ್ ಇಲ್ಲಿ ಪೋಯಿರತ್ತಿದ್ದಾಡ್ದ ಚಾಪರಿ ಬೊಕ್ಕ ಡಿಸ್ಟರ್ಬೆನ್ಸ್ ಉಂಡು ಸೊ ಐ ಥಿಂಕ್ ಚಾಪರಿ ಇರಪಿದ್ದಾಡ್ದ ಚಾಪರಿ ಬೊಕ್ಕ ಚೂರು ಎಕ್ಸ್ಪ್ಲೋರ್ ಮಂತದ್ದು 11:30 ರೂಮ್ ಚೆಕ್ಔಟ್ ಆಗಿ ಬೊಕ್ಕ ಮುಲ್ಪನೆ ಚೂರು ಎಕ್ಸ್ಪ್ಲೋರ್ ಮಲ್ತದ್ದು ಬೊಕ್ಕ ನಮ್ಮ ಟ್ರೈನ್ ಉಂಡು ಸೊ ವಿಲ್ ಸಿ ದಾದ ಪೂರ ಆಪಣ್ ಬಂದು ಸೊ ದಿಸ್ ಇಸ್ ಮೈ ಔಟ್ಫಿಟ್ ಇನ್ನು ಎಂಕಲ್ ಫುಲ್ ಬೀಚ್ ಪೋಂದು ಲಾಂಚಿ ಲುಕ್ ಸೊ ಯಾ ಲೆಟ್ಸ್ ಗೋ ಬ್ರೇಕ್ಫಾಸ್ಟ್ ಮಾಡ್ತಾರೆ ಬೈಲ ಬ್ರೇಕ್ಫಾಸ್ಟ್ ಗೈಸ್ ಮಸಾಲ ದೋಸಾ ಪನೀರ್ ಮಸಾಲ ದೋಸಾ ದಿಸ್ ಇಸ್ ಫುಡ್ ಮಾತ್ರ ಮಸ್ತ್ ಶೋಕಿತ್ತಂಡ ಫುಡ್ ಪನೀರ್ ಮಸಾಲ ದೋಸಾ ಅಡ್ಡೆಟ್ ಬಟ್ ಯಾ ಎಂಕಲ್ ಪಂಡ ಲೇಟ್ ಅಂತೀನಿ ಚೋ ಎಂಕ್ಲೆ ಜಾಸ್ತಿ ತಿಂದ್ರೆ ಆಯ್ತು ಬಟ್ ಮಸ್ತ್ ಶೋಕಿತ್ತು ನಿಂಕಲ್ ಟ್ರೈ ಮಾಡ್ಲೆ ಎಂದು ಒಲ್ಪ ಬರ್ಕೊಂಡು ಪನ್ನೆ ಅಂತ ಪನ್ಪೆ ನಿಂಕಲ್ ವರ್ಕಡ ಬರ್ತೀನಿ ನಮ್ಮಲ್ಲಿ ಟ್ರೈ ಮಾಡ್ಲೆ లేదా ಪಿದೈದಯ ಅನ್ನ ಪಾಡ್ವೆ లేదా ಪುದರ್ ಗೊತ್ತು ಜೇಕ್ಲೆಗೆ ಬಟ್ ಯಾ ಪಾಡ್ವೆ pineapple and manga. Varkala is all about beach, guys. Uncle beach boats na Varkala wale. ಕೆಫೆ ಹೋಗೋಣ ನಾನು ಆವಾಗ ಕೆಫೆ ಸುನ್ ಮಸ್ತ್ ಇಂಕೊಂದು ಪೋರ್ಟ್ ಬೈದ ಲಿಟ್ರಲಿ ಸ್ಪೀಚ್ಲೆಸ್ ಪೋರ್ಟ್ ಅಂತೂ ಫುಲ್ ಲುಕ್ ಎಟ್ ದಿಸ್ ನ್ಯೂ ವಾಚ್ಮ್ಯಾನ್ ಗೈಸ್ ನ್ಯೂ ವಾಚ್ಮ್ಯಾನ್ ಇನ್ ದ ಟೌನ್ ಗೈಸ್ ಟಿಕೆಟ್ ಇಲ್ಲ ಒಳಗೆ ಹೋಗ್ಲಿಕ್ಕಿಲ್ಲ ಅಮ್ಮ ಟಿಕೆಟ್ ಕೊಡಿ ಹೋಗಿ ಮಾರೆ ಅಂಚ ಎಂಕಲಿತ್ತ ಒಂದು ಪೋರ್ಟೆ ಒಂಜಿ ಪೋರ್ಟೆ ಅಂತ ಡಿಸ್ಕ್ರಿಪ್ಷನ್ ಮುಲ್ಪ ಓಲ ಪಾರ್ದಿಪ್ಪೆ ಪೋರ್ಟ್ ಅಂದು ಬಟ್ ಇಟ್ಸ್ ನೈಸ್ ಆ್ಯಕ್ಚುಲಿ ಬಟ್ ದಾದ ಪೋತಾನೆ ಎಂಕಲ್ ಬರ್ತಿನ ಟೈಮ್ ರಾಂಗ್ ಆತನು ಫುಲ್ ದೊಂಬು ಅಂಚ ಎಂಕ್ಲಿಗೆ ದಾಲ ಎಕ್ಸ್ಪ್ಲೋರ್ ಮಲ್ಪೆ ತೂಯರ ಒಂದಿದ್ದಿ ತೂಯರ ಪನ್ನೊಂದು ಈತೆ ಲೈಕ್ ಈ ಚಂದ ಮಾತ ದಟ್ಸ್ ಇಟ್ ಆತೆ ಬೊಕ ದಾಲೇಜ್ ಸ್ಪೆಷಲ್ ಎತ್ತ ಹಿಸ್ಟ್ರಿ ದಾದಲ್ಲಿ ಪೋ ವಿಚ್ ವಿ ಡೋಂಟ್ ನೋ ಸೊ ಐ ಕಾನ್ ಮುಲ್ತುರ್ದು ಪೋಡು ಒಂದು ಮಾತ್ರ ರೂಮ್ ಉರ್ದು ಜಸ್ಟ್ ಒಂದು 10-20 ಮಿನಿಟ್ಸ್ ಡಿಫ್ರೆನ್ಸ್ ದೂರ ಡಿಪ್ಪನ್ ಸೊ ಎಂಕ್ಲ 2 ವೀಲರ್ ನೋಡತ್ತೆ ಎಂಕ್ಲ 2 ವೀಲರ್ ಪತ್ತೊಂದು ಓಲ್ ಬಡ್ ಅಲ್ಪ ಎಕ್ಸ್ಪ್ಲೋರ್ ಮಂತಂದು ಬರಲಿ ದಾಸಡಿತ್ತ ಮುಲ್ತೂರು ನಮ್ಮ ನೆಕ್ಸ್ಟ್ ವನ ಸಿಗ್ಬೋಪ ಬೊಕ್ಕ ಎಂಕ್ಲ ರಾತ್ರಿ ಎಂಕ್ಲ ಟ್ರೈನ್ ಉಂಟು ಸೊ ವಿಲ್ ಬಿ ವೆಕೇಟಿಂಗ್ ಓಕೆ ಬಾಯ್ ಉಂಡುಂಡ
ಎಂಕುಲಿತ್ತೆ ಇಡ ಪೋಂದುಲ್ಲ ನೀರಿಡಿ ಐಲ್ಯಾಂಡ್ ಪೋಂದುಲ್ಲ ಐಲ್ಯಾಂಡ್ ಲುಕ್ ಅಟ್ ದಿಸ್ ವೇರ್ ಆರ್ ಯು ಗೋಲ್ಡನ್ ಐಲ್ಯಾಂಡ್ ಬೈದ ಲೈಕ್ ಮುಲ್ಪ ಗೋಲ್ಡನ್ ಐಲ್ಯಾಂಡ್ ಟೆಂಪಲ್ ಒಂಜಿ ರಡ್ಡ್ ಟೆಂಪಲ್ ಉಂಡು ಆತೆ ಬೊಕ ಮುಲ್ಪ ದಾಲ ಇಜ್ಜಿ ಅಂಚಿನ ಆಪ್ಷನಲ್ ನಿಕ್ಲೆಗ್ ಬೋಟ್ ತುಂಡ ಬರೋದು ಬಟ್ ನಿಕ್ಲೆಗ್ ಬೋಟ್ ಇಡ್ ಬರೋಡು ಆಪುಂಡು ಬೋಟ್ ಚಾರ್ಜ್ ಇಸ್ 600 ಎಂಕಲ್ 4 ಮೆಂಬರ್ಸ್ ಇತ್ತ ಸೊ ಬೈ 4 ಆಪು ಸೊ ಅಂಚ ನಿಖಲ್ ಮೀನಿಡೆ ಬತ್ತ ನಾನು ಟ್ರೈ ಮಲ್ಪಲೆ ಒಂದ್ಸತಿ ನಿಖಲ್ ವಿಸಿಟ್ ಮಲ್ಪಲೆ ನಂದು ಟೆಂಪಲ್ ಉಂಡು ಬೊಕ ಅಲ್ಪ ಅವು ಅಂಚಿನ ಮುಲ್ಪ ಕೋಲ ನೇಮ ಮಾತಾಡೋದು ಆ ಟೈಪ್ ಅಲ್ಪ ಉಂಡು ಬೊಕ ಮುಲ್ಪ ಎಲ್ಲೆಲ್ಲ ಲೈಕ್ ಮಂದಿರ ಟೈಪ್ ಪೂರ ಉಂಡು ಕೈ ಮುಗ್ಗೇರಿ ಎಂಕ್ಲೆಗ್ ದೇವಸ್ಥಾನ ಬರ್ಪುನ ಪ್ಲಾನ್ ಇಜ್ಜಾನ ಎಂಕ್ಲೆ ಎನ್ನದಿಜ್ಜಾನ ದೇವಸ್ಥಾನ ಬರ್ಪನ್ ಸೊ ಈಡೆ ಬತ್ತಿ ಬೊಕ್ಕ ಎಂಕ್ಲೆ ಬರೋಡಾಂಡ್ ಐಲ್ಯಾಂಡ್ ಡೀತೆ ಒಪ್ಪುನಿ ಸೊ ಯಾ ದಟ್ ಈಸ್ ದ ಅಪ್ಡೇಟ್ ನಾನು ಎಂಕಲ್ ಮುಲ್ತುರ್ದು ಕೂಡ ಇಡೇಗು ಎಂಕಲ್ ನಾವು ಅಲ್ಲಿ ಬರ್ದು ಬರ್ತಾಡೆ ಜಸ್ಟ್ 30 ಮಿನಿಟ್ಸ್ ಇಜ್ಜಿ 10 ಮಿನಿಟ್ಸ್ ಮೇ ಬಿ ಅರೌಂಡ್ ದ್ಯಾಟ್ ಸೊ ಎಲ್ಲ ಮುಲ್ಪ ಫೋಟೋಸ್ ಬರೋದಿರ್ತಾರೆ ಮುಲ್ಪ ಒಂಚೂರು ಫೋಟೋಸ್ ತೆತ್ತ ಚೂರು ಶೋಕದ ನಾವು ವಿ ಆರ್ ಗೋಯಿಂಗ್ ಬ್ಯಾಕ್ ಟು ಹೋಟೆಲ್ ಅತ್ತೆ ಎಂಚೂರು ಬಂದ್ಬಿಡಿ ಏಕೆ ಹೋಟೆಲಾ ದಾದನ ಹೋಟೆಲ್ ಡಾಬಾ ಅವು ಡಾಬಲಕ ಅಂತಿಜ್ಜಾಂಡ್ ಉಪ್ಪು ಇಜ್ಜಿ ಖಾರ ಇಜ್ಜಿ ಚಪ್ಪೆ ಪೂರ ಉಂಡು ಉಪ್ಪು ಬೊಕ್ಕ ಮುಂಚಿದ ಬಡಿ ಐಟಮ್ಸ್ ಇರೋದು ಏತುಂಡು ಮೀನು ಪೂರ ಮೀನಿಗೆ ಕೋಸಂಬರಿ ಬೊಕ್ಕ ಮರಕೆರೆಂಗ್ದ ಪೂರ ಉಂಡು ಬಟ್ ಟೇಸ್ಟ್ ದಾಲೇಜ್ ಉಪ್ಪು ಇಜ್ಜಿ ದಾಲೇಜ್ ಮರುವ ಇತ್ತಿನ ಮರುವೈನ್ ಎಂಕ್ಲೆಗ್ ಇಂಕ ಮೇಘ ಶ್ರೇಯರ ಪಂಡಿ ಬೊಕ್ಕ ಗೊತ್ತೇನೆ ನಾವು ಮರುವೈನ್ ಬೊಕ್ಕ ಎಟ್ಟಿತ್ತಂಡು ಎಟ್ಟಿಲಾಕ ಇಜ್ಜಾಂಡು ಮೇ ಬಿ ಮೊಕ್ಕಲು ನಾವು ಸ್ಟೇಪಲ್ ಫುಡ್ ಅತ್ತು ಮೊಕ್ಕಲಿಗೆ ಅವು ಇಷ್ಟ ಅವು ಬಟ್ ಎಂಕ್ಲಿಗೆ ಅವು ಇಷ್ಟ ಆಗ್ತದೆ ಎಂಕ್ಲು ಮ್ಯಾಂಗ್ಳೂರ್ ಅಂದಕ್ಲು ಫುಲ್ ಕಡಕ್ ಖಾರ ಇಟ್ಸ್ ನಾಟ್ ಅವರ್ ಟೈಪ್ ಇಟ್ಸ್ ನಾಟ್ ಅವರ್ ಮೇಘಶ್ರೀಗೆ ವಾಶ್ರೂಮ್ ಮಾಡೋದ ಮುಲುಂಡು ಓಕೆ ಇಟ್ಸ್ ಲೈಕ್ ಫುಲ್ ಕಾಡು ಉಂಡು ಐಟಮ್ ಎಲ್ಲ ನಡ್ತೊಂದು ಪೋಡ್ನಮ್ಮ ಇಟ್ಸ್ ಲೈಕ್ ಅಡ್ವೆಂಚರಸ್ ಓಕೆ ದಟ್ ಈಸ್ ಅಪ್ಡೇಟ್ ಫಾರ್ ನಾವು ನಾನು ನಿಕ್ಲೆ ಬೊಕ್ಕ ತಿಕ್ಕ ಬಾರಿ ಎಕ್ಸೈಟ್ಮೆಂಟ್ ಉಂಟಲ್ಲ ನಾನು ಇಂಥ ಮಾತ್ರ ಆತ್ ಮಿತರೋಡು ಸೊ ಎಂಗ್ಲಿದ್ದ ಲೈಟ್ ಹೌಸ್ ಹೋಯ್ದ ಆತ್ ಮಿತರೋಡು ಎಂಗ್ಲಿದ್ದೆ ಲಿಟ್ರಲಿ ಮೇಘನಾ ಕೊಡ ಕಾಯಕ್ಕೆ ಮಂದು ಕೈ ಪೋಲಿದುಂಡು ಇದು ಮಿತರದ್ದು ಕಾರ್ ಪೋಲಿ Hitting steps and now we have to climb this ladder. Oh my god, then we done. Thumb by way. All ladder. This one is difficult. Podi ke. Nare ko deng. Suttu. Deviragli suttu pradashana. Guys, finally reach aya. Amma ಕೋಟೆ ಚಿತ್ರದುರ್ಗದ ಕಲ್ಲಿನ ಕೋಟೆ ಓ ಮೈ ಬಲ ಅಪ್ಪಡೆ ಪುಡಿ ಏ ವಾವ್ ಅವು ಮತ್ತೆ ಹೋಗಿ ಎಂಕಿ ಓದಿನಿ ಗೈಸ್ ಮುಲ್ಪರ್ದು ಎಂಚಿನ ವ್ಯೂ ಕನ್ಪರ್ ಓ ಮೈ ಗಾಡ್ ವರ್ತ್ ಕ್ಲೈಂಬಿಂಗ್ ಹಂಡ್ರೆಡ್ಸ್ ಆಫ್ ಸ್ಟೆಪ್ಸ್ ಸೊ ಹೋಲ್ ವರ್ಕಳಕ್ಕೂ ಒಳ್ಳೆ photos oh my god guys ನಮ್ಮದು ಲೈಟ್ ಹೌಸ್ ಎಲ್ಲ ಆಯಿತು ಈಗ ನಾವು ಹೊರಡುದು ಎಲ್ಲಿಗೆ ಒಂದು ಜಾಗೆ ಹೊರಡುದು ಟ್ರಿಪ್ಪೀಸ್ ಲೈಫಿಗೆ ಹೋಗ್ತಾ ಇದ್ದೇವೆ ಈಗ ಎಂತ ವ್ಯೂ ನೋಡಿ ಇಲ್ಲಿಂದ ಎಂತ ಚಂದ ಮಾರೆ ಅವಳು ಚಂದವೇ ಇನ್ನೊಬ್ಬಳೆಲ್ಲಿ ಬಿದ್ದಿದ್ದಾಳ ಅಲ್ಲಿದ್ದಾಳೆ ಎಂತ ಚಂದ ಬರ್ತದೆ ಗೊತ್ತುಂಟಾ ಇಲ್ಲಿ ಫೋಟೋಸ್ ಎಲ್ಲ ಅಲ್ಲಿ ಮೇಲೆ ಒಂದು ಅಪಾರ್ಟ್ಮೆಂಟ್ ಇದ್ದಿದ್ರೆ ನಾನು ಅಲ್ಲಿ ಒಂದು ಅಪಾರ್ಟ್ಮೆಂಟ್ ತಗೊಳ್ತಾ ಇದ್ದೆ ಯಾಕಂದ್ರೆ ಅಲ್ಲಿ ಅಷ್ಟು ಚಂದ ಗಾಳಿ ಬರ್ತದೆ ಎಂತ ಗಾಳಿ ಮಾರೆ ಇವಳು ನೋಡಿ ಮಕ್ಕಳ ಇದರಲ್ಲಿ ಆಟ ಆಡ್ಲಿಕ್ಕೆ ಹೋಗಿದ್ದಾಳೆ ಎಂತ ಕರ್ಮದು
ಇವನ್ ಆಚೆಗೆಟ್ಟಿ ಬಂದದ್ದು ಗೈಸ್, ಹಿಂದೆ ಒಳ್ಳೆಯರಲ್ಲಿ ಬಂದದಲ್ಲ. ಸೊ ಯಾ ಅಷ್ಟೇ ಗೈಸ್. ಇನ್ನು ನಾನು ಅಲ್ಲಿಗೆ ಹೋಗಿ ಮಾಡ್ತೇನೆ, ಟ್ರಿಪ್ಪೀಸಿಗೆ ಹೋಗಿ ನಾನು ವ್ಲಾಗ್ ಮಾಡ್ತೇನೆ. ಓಕೆ ಬಾಯ್ ಗೈಸ್, ಟಾಟಾ ಟಾಟಾ ಫ್ರಮ್ ಲೈಟ್ ಹೌಸ್. ಎಂಕಲ್ ಇತ್ತ ದಾದ ಪನ್ನಾಗ ಒಂಜಿ ಟ್ರಿಪ್ ಇಸ್ ಲೈಫ್ ಕೆಫೆಗ್ ಬೈದ. ಇಟ್ಸ್ ಲೈಕ್ ಇಟ್ಸ್ ವೆರಿ ಬ್ಯೂಟಿಫುಲ್ ಆ್ಯಕ್ಚುಲಿ. ಅಲ್ಪ ಫುಲ್ ಬೀಚ್, ಮುಲ್ಪ ಫುಲ್ ಎಂಕಲ್ ಪೂಜಾ ಮುಲ್ತುಲ. So yeah, we'll be enjoying here. One 6349 Tirunelveli North, Nilambur Road, Ranjurani Express. Mini vlog, no vlog. Gulo itte station reach aya. Oh station, Padil station England today. Kya hai? What is this? ಬಚ್ಚಿದು ದಾಲ ಬಲ್ಲಿ ಎಂಗ್ಲೆಗ್ ಟ್ರೈನ್ ತಿಗಿದಾವ ಮಲ್ಲ ಸ್ಟೋರಿ ಅನ್ ಮೊಕ್ಕ ಪನ್ಪೆ ಎಂಗ್ಲೆಗ್. ಫೈನಲಿ ನಾನು ಐತೆ ಇಲ್ಲಾಗ ರೀಚ್ ಆದ ಅಂಡು ರಡ್ದಿನದ ಬೊಕ್ಕೆ ಏನು ವೀಡಿಯೋ ಮಾಡ್ತಂದಿಲ್ಲ. ವೀಡಿಯೋದ ಲಾಸ್ಟ್ಗೆ ಏನು ಪಂಡೆ ನಿಕ್ಲೆ ಎಂಗ್ಲಿಗೆ ಟ್ರೈನ್ ತಿಕ್ಕಿಜೋ ಮಲ್ಲ ಸ್ಟೋರಿ ದಾದ ಏನು ಪನ್ನಾಗ ಎಂಕಲ್ ಪೋನಾಗ ಬೊಕ್ಕ ಬನ್ನಾಗ ಎಂಕ್ಲಿಗೆ ಟ್ರೈನ್ ತಿಕ್ಕದಿದ್ದಾನೆ. ಎಂಕಲ್ ತಾತ್ಕಾಲ್ ಬುಕ್ ಮಾಡ್ತಿದ್ದೀನಿ, ಬಟ್ ಅವು ಏರೆಲ್ಲ ಕ್ಯಾನ್ಸಲ್ ಮಂತ್ರ ಮಾತ್ರ ನಮಗೆ ತಿಕ್ಕುನಾತ. ಬಟ್ ಎಂಗ್ಲೆಗ್ ಪೋನಾಗಲ್ಲ ಟ್ರೈನ್ ತಿಕ್ಕಿಜಿ, ಬನ್ನಾಗಲ್ಲ ಟ್ರೈನ್ ತಿಕ್ಕಿಜಿ. ಪೋನಾಗ ಎಂಕಲ್ ಬಸ್ ಇಟ್ಟು ಪೋತೀನಿ, ಬನ್ನಾಗ ಎಂಕ್ಲೆಗ್ ಅವು ಟ್ರೈನ್ ತಿಕ್ಕಿಜಿ. ಬೊಕ್ಕೆ ಎಂಕಲ್ ಲೋಕಲ್ ಟ್ರೈನ್ ಇಪ್ಪುಣತ ಪಂಡ ಅವು ಥರ್ಸ್ಡೇ ಬೊಕ್ಕ ಸ್ಯಾಟರ್ಡೇ ರಡ್ಡು ಟ್ರೈನ್ ಇಪ್ಪುಣತ ಅಲ್ತರ್ದಿಡೆಗೆ ಅವು ಟ್ರೈನ್ ಬತ್ತೀನಿ. ಅವಳ ಸ್ಲೀಪರ್ ಆಯ್ತು ಕುಲೋಂದೆ ಬತ್ತೀನಿ ರಾತ್ರಿ ಮಸ್ತ್ ಬಂಗವ ಇದೆ ಎಂಕಲ್. ಅದು ನಿಕಲ್ ವರ್ಕಳ ಪೋಪಿನಂಡ ಒಂಜಿ ರಡ್ಡು ಒಂಜಿ ವೀಕ್ ದುಂಬೆ ನಿಕಲ್ ಟ್ರೈನ್ ಪೂರ ಬುಕ್ ಮಲ್ದಿಲೆ ಬೊಕ್ಕ ತಾತ್ಕಾಲ್ ಬುಕ್ ಮಲ್ಪೆರೆ ಪೋಡ್ಚಿ. ಬಿಕಾಸ್ ಎಂಕಲ್ನ ನಸೀಬ್ ಸರಿಜಿದ ಅದನ್ನ ಗೊತ್ತಿಜಿ ಎಂಕ್ಲಿಗೆ ಟಿಕೆಟ್ ತಿಕ್ಕಿಜಿ. ಬಟ್ ಎಂಚಲ್ಲ ಅದು ಎಂಕಲ್ ಟ್ರಿಪ್ ಕ್ಯಾನ್ಸಲ್ ಮಲ್ಪಂದೆ ಪೋಡ್ ಪನ್ಪಿನ ಹಟ್ಟಟ್ಟು ಪೋದು ಬತ್ತ ಪೂರ ಕೊಶಿಟಾಂಡ್ ಮಿನಿ ವ್ಲಾಗ್ ಏನು ಚಾನಲ್ಡ್ ಅಪ್ಲೋಡ್ ಮನ್ಪೆ. ಮಿನಿ ವ್ಲಾಗ್ ಲೆಕ್ಕ ರಡ್ಡು ನಿಮಿಷದ ವೀಡಿಯೋಸ್ ಬಂದೆ ಅವ್ಯಾ ನೀವು ಏನ ಯೂಟ್ಯೂಬ್ ಚಾನಲ್ ಅಪ್ಲೋಡ್ ಮಲ್ಪೆ. ಇನ್ಸ್ಟಾಗ್ರಾಮ್ ಏನು ಅಪ್ಲೋಡ್ ಮಲ್ದೆ ಅಂಚನೆ ವರ್ಕಲ್ಲದ ಕೆಲ ವೀಡಿಯೋಸ್ ಏನು ಇನ್ಸ್ಟಾಗ್ರಾಮ್ ಅಪ್ಲೋಡ್ ಮಂದೆ ನಿಖಲ್ ಪೋತು ಇಲ್ಲ ಇನ್ಸ್ಟಾಗ್ರಾಮ್ ಹ್ಯಾಂಡಲ್ ಏನು ಪಾರ್ದಿಪ್ಪೆ. ಸೊ ದಟ್ಸ್ ಇಟ್ ಫಾರ್ ಟುಡೇಸ್ ವಿಡಿಯೋ ಗೈಸ್. ನಿಖಲಿಗೆ ಮಿನಿ ವಿಡಿಯೋ ಇಷ್ಟ ಆದೈತೆ ವಿಡಿಯೋ ಒಂದು ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಕಮೆಂಟ್ ಮನ್ಪ್ಲೆ, ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಓಕೆ ಬಾಯ್.